ನಮಸ್ಕಾರ. ಯಾನ್ ನಿಖಿಲ್ನ ಮೋಕೆದ ತುಳುವಬಳ್ಳಿ ದಯಾನಂದ ಕತ್ತಲ್ಸರ್ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಗುರುಕಾರೆ ಮಾತ ಕ್ರಿಶ್ಚಿಯನ್ ಬಂಧುಳೆಗೆ ಇನ್ನಿತ ದಿನ ಈಸ್ಟರ್ ಪರ್ಬದ ಎಡ್ಡೆಪ್ಪನು ಬಯಕೊಂದುಳ್ಳೆ ಬಂಧುಳೆ ಇನಿ ಪ್ರಪಂಚದಾದ್ಯಂತ ಕೊರೋನಾ ಮಹಾಮಾರಿಡು ನಮ್ಮ ಮಾತಿರ್ಲ ತತ್ತರಿಸ ಒಂದುಳ್ಳ ಈ ಸಂದರ್ಭಡು ಕ್ರಿಶ್ಚಿಯನ್ ಸಮುದಾಯದ ಕಲೆಗೆ ಬರೀ ವಿಶೇಷವಾದ ಇನ್ನಿತ ದಿನ ಈಸ್ಟರ್ ಬರ್ಬ ಕರ್ಣ ಕೆಲವು ದಿನಕ್ಕೂ ಹಿಡ್ದು ನಂಗೆ ಕಪ್ಪು ತಿಂಗಳು ಆಚರಣೆ ಮಲ್ಪನ ಬರ್ಬ ಒಂದಿನ ಮಹತ್ವ ತನ್ನ ಉಡಲುದೊಳ ಯೇಸು ಸ್ವಾಮಿನ ಕುಲ್ಲಾದು ಅವರಿಗೆ ವಿಶೇಷವಾದ ಆರಾಧನೆ ಮಲ್ತೊಂದು ಅರನ ಸ್ತೋತ್ರ ಮಲ್ತೊಂದು ಅರಿನ ಪೂಜನೆ ಮಲ್ತದು ರಾಷ್ಟ್ರದ ನಾಯಕ ಕೊರನಂಚಿತ್ತನ ಸಂದೇಶವನ್ನು ಗೌರವಿಸಾದು ಇನಿ ದೇಶ ಲಾಕ್ಡೌನ್ ಆದುಂಡು ಆಯ್ಕೆ ಪೂರ್ಣ ಸಹಕಾರ ಕೊರನಂಚಿತ್ತಿನ ಮಾತ ಕ್ರಿಶ್ಚಿಯನ್ ಬಂಧುಳಿಗೆ ಕೃತಜ್ಞತಾಪೂರ್ವಕವಾಯಿನಂಚಿತ್ತಿನ ಸುಲ್ಮೆಲಿನ ಅಭಿನಂದನೆಯನ್ನು ಸಂದೈತ ಮಲ್ತೊಂದುಳ್ಳೆ ಒಂಜಿ ದೇಶದ ಒಂಜಿ ಪ್ರಾಮಾಣಿಕ ಪ್ರಜೆ ಆದಿತ್ತೊಂದು ಬಂಧುಳೆ ಆನಿದ ಕಾರಡು ಕ್ರಿಸ್ತ ಶಕ 1ನೇ ಶತಮಾನಡು ಕ್ರಿಶ್ಚಿಯನ್ ಸಮುದಾಯದ ಉಗಮಾತಡು ಕ್ರಿಶ್ಚಿಯನ್ ಧರ್ಮದ ಉಗಮಾತಡು ಇಸ್ರೇಲ್ ದೇಶದ ಬೆತ್ಲಹೆಮ್ಡು ಮರಿಯಮ್ಮನ ಪುಣ್ಯಗರ್ಭಡು ದೇವದೂತೆ ಆಯಿನಂಚುತ್ತನ ಗ್ಯಾಬ್ರಿಯಲ್ ಪಣಪುನಾರು ನಿನ್ನ ಗರ್ಭಡು ದೇವದೂತನ ಜನನಾಪುಂಡು ಪಣಪುನಂಚುತ್ತನ ಸೂಚನೆ ಕುರ್ನಲ್ಕ ಡಿಸೆಂಬರ್ 24 ತಾರೀಕು ಮಧ್ಯರಾತ್ರಿಡು ಮಾಮಲ್ಲ ಕಾರಣಿಕದ ಬಾಲ್ಯದ ಜನನಾಪುಂಡು ಪಶುಕುಲ್ನಂಚಿತ್ತನ ಜನಮಂದಿನ ತಿದ್ದೆರೆ ಬೋಡಾದು ದೇವಶಿಶುನ ಜನನಾಪುಂಡು ಕೈಕಂಜಿಲ್ನ ಕೊಟ್ಟಾಡು ಜನನಾಪುಂಡು ಬಂಧುಳೆ ಆನಿದ ಕಾಲುಡು ಆರು ಅರೆಗದಿಯನಂಚಿತ್ತನ ಪುದರೆ ಭಗವಂತೆ ಕಾಪುವೆ ಇನ್ನಿತ ದಿನ ಲಂಚನೆ ನಂಗೆ ಕಷ್ಟ ಬಂದಾಗ ಭಗವಂತೆ ಕಾಪುವೆ ಪಣಪುನಂಚುತ್ತಿನ ಮಲ್ಲ ನಂಬಿಕೆಡು ನಮೈಪುಗ ಬರೀ ವಿಶೇಷವಾದ 30 ವರ್ಷ ಪ್ರಾಯ ಅಪ್ಪೆಮ್ಮನೊಟ್ಟಿಗೆ ಸಮಾಜದೊಟ್ಟಿಗಿತ್ತೊಂದು ಅಪ್ಪೆಮ್ಮನ ಸೇವೆ ಮಲ್ತನಂಚುತ್ತನ ಪುಣ್ಯಾತ್ಮೆ ತಾನು ತಪಸ್ಸಿಗಬಹುದು ತಪಸ್ಸಿಡ ಆರ್ಜಿಸಯನಂಚುತ್ತನ ತಪಫಲತ ಮುಖೇನ 31 ವರ್ಷದ ఒక 3 ವರ್ಷ ತನ್ನ ಶಿಷ್ಯರನೊಟ್ಟಿಗೆ ಲೋಕಗೆ ಎಡ್ಡೆಪ್ಪುದ ಸಂದೇಶನು ಕೊರನಂಚುತ್ತನ ಯೇಸು ಸ್ವಾಮಿ ಆರ್ನ ಬಾರಿ ವಿಶೇಷವಾಯಿನಂಚುತ್ತನ ಧರ್ಮ ಪ್ರಚಾರನು ಸೈಸಂದಿನಂಚುತ್ತನ ರೋಮನ್ ಚಕ್ರವರ್ತಿನ ಆಳ್ವಿಕೆಡಿತ್ತಿನಂಚುತ್ತನ ಧರ್ಮ ನಾಯಕರನಕಲು ಪೂರ ಸುಳ್ಳು ರೋಮನ್ ಚಕ್ರವರ್ತಿಗೆ ಸುಳ್ಳು ದೂರು ಕೊಡ್ದು ಅರಿನ ಹತ್ಯೆ ಮಲ್ಪೆರೆ ಅವರಿಗೆ ಶಿಕ್ಷೆ ಕೊರಿಯರೆ ಪ್ರೇರೇಪಣೆ ಮಲ್ಪೆರೆ ಅವೇ ರೀತಿ ಗೋಲ್ಕೋತದ ಗುಡ್ಡೆಡೆ ಆನಿದ ಕಾಲುಡು ಪಾಂಟಿಯಸ್ ಪಿಲಾತ ಪಣಪನಂಚುತ್ತನ ರಾಜ್ಯಪಾಲೆ ಒಂಜಿ ದುಷ್ಟೆ ಮೇರ್ನ ಬೆರಿಟಿ ಶಿಲುಬೆನ ಏರಾದ ಮೇರೆಗೆ ಚಿತ್ರಹಿಂಸೆ ಕೊರ್ದು ಹಾಕದ ನೋತದು ಕೊನದು ಆ ಗೋಲ್ಕೋತ ಗುಡ್ಡದ ಮಿತ್ತು ಶಿಲುಬೆನ ಊರ್ದು ಆ ಶಿಲುಬೆಗೆ ಮೇರನ ಆಣಿ ಬೊಟ್ಟುದು ಚಿತ್ರಹಿಂಸೆ ಕೊರ್ದು ನೇಲವೆರೆ ಬಂದುಳೆ ಅವಳು ಆ ಶುಕ್ರವಾರ ದಿನತಾನೆ ಆರ ದೇವರಗಿನ ಪೇರು ಅಂಚಿತ್ತಿನ ಯೇಸು ಸ್ವಾಮಿ ಸರಿಯಾದ ಮೂಜಿ ದಿನ ಬೊಕ್ಕ ಶುಕ್ರವಾರ ಶನಿವಾರ ಐತಾರದಾನಿ ಆರ್ನ ಭಕ್ತರಿಗೆ ತೋಜಿದ ಬರ್ಪೇರೆ ಆನಿದ ದಿನವೇ ಯೇಸು ಸ್ವಾಮಿನ ಪುನರುತ್ಥಾನದ ದಿನ ಯೇಸು ಉದಿತ ಬರ್ಪಿನ ದಿನ ಪಣಪುನಂಚಿತ್ತಿನ ಮಲ್ಲ ನಂಬಳಿಗಡ ಆಚರಣೆ ಮಲ್ಪೇರೆ ಈ ದಿನವರೆ ಮುಟ್ಟುಗಳ ಮಾತ ಕ್ರಿಶ್ಚಿಯನ್ ಸಮುದಾಯದಗಳು ವಿಶೇಷವಾದ ಸಾತ್ವಿಕತೆ ಬದುಕುವೆರೆ ಸಾತ್ವಿಕತೆನ ತಿನ್ಪೇರೆ ಸಮಾಜಕ್ಕೂ ನಿರಂತರವಾದ ಎಡ್ಡೆಪ್ಪನ್ನು ಬಯಕರ ಬಡದು ಪ್ರಾರ್ಥನೆ ಮಲ್ಪೇರೆ ಇಂಚಿತ್ತಿನ ದಿನ ಈ ಮಲ್ಲ ಮನಸ್ಸಡು ತನ್ನ ಇಲ್ಲಲೇ ಕುಲ್ಲೊಂದು ನಿರಂತರವಾದ ಯೇಸು ಸ್ವಾಮಿನ ಪ್ರಾರ್ಥನೆ ಮಲ್ತೊಂದು ಪ್ರಸ್ತುತ ಪರಿಸ್ಥಿತಿ ಮಾಂಸಾಹಾರ ನಿಷೇಧ ಮಲ್ತದೆ ತಾನು ನಿರಂತರವಾದ ಸಾತ್ವಿಕರಾದಿತ್ತೊಂದು ಆ ಯೇಸು ಸ್ವಾಮಿನ ಸುಗಿಪನಂಚಿತ್ತನ ಮಾತ ಕ್ರಿಶ್ಚಿಯನ್ ಬಂಧುಳಿಗೆ ಕುಡರ ಈ ದೇಶದ ಪರವಾದ ಒಂಜಿ ಸರಕಾರದ ಒಂಜಿ ಪ್ರತಿನಿಧಿ ಆದಿತ್ತೊಂದು ಯಾನು ಕುಡೋರ ನಿಖಲ ಗೆಡ್ಡೆಪ್ಪನ ಬೈಕವೆ ಮಾತೆರೆಗಲ ಸೊಲ್ಮೆಲು ಮಾತೆರೆಗಲ ಕೊರೋನಾ ಮಹಾಮಾರಿನ ಎದುರಿಸವನಂಚಿತ್ತನ ತಾಕತ್ತ ಬರಡು ಇಡೀ ಭಾರತ ದೇಶ ಮಾತ್ರ ಜಗತ್ತೇ ಕೊರೋನಾ ಮಹಾಮಾರಿ ಇರ್ದು ನಮ್ಮ ವಿಮುಕ್ತಿ ಪಡೆದು ನಮ್ಮ ಸಂತೋಷದ ದಿನೋಕ್ಲೇನ ದುಂಬದ ದಿನೋಕ್ಲೆಡ ಆಚರಣೆ ಮಲ್ಪುಗ ಮಾತೆರೆಗಲ ಸೊಲ್ಮೆಲು.